ಹಾಯ್ ಫ್ರೆಂಡ್ಸ್, ಏನು ಚೊಲ್ಲಾರು ನಿಕ್ಲೆ ಪೂರ ಎನ್ನ ನಮಸ್ಕಾರ. ಯಾನೇನಿ ಟೊಮೆಟೊದ ಹಲ್ವ ಮಲ್ಪೊಡು ಪಂಡುದುಳ್ಳೆ ಅಲ್ಪ ಒಂಜಿ ಐನು ಟೊಮೆಟೊ ಗತ್ತೊಂದೆ ಕೆಂಪು ಪರಂದದನ ಟೊಮೆಟೊ ಅಂಚೆನೆ ಮುಲ್ಪತುಲೆ ಒಂಜಿ ಕಪ್ಪುದ ಸಕ್ಕರೆ ಉಂಡು ಬೊಕ್ಕ ಅಂಚೆನೆ ಒಂತೆ ತುಪ್ಪ ಉಂಡು ಐಕ್ ಬೋಡಪಿನತ್ ಬೊಕ್ಕ ಒಂತೆ ಏಲಕ್ಕಿದ ಪೊಡಿಲ ಉಂಡು ಬೊಕ್ಕ ಐಕ್ ಬೋಡಪಿನತ್ ದ್ರಾಕ್ಷಿ ಬೊಕ್ಕ ಗೋಡವಿ ದ್ರಾಕ್ಷಿ ಉಂಡು. ಇತ್ತೆ ಫಸ್ಟಿಗೆ ನಾನು ಟೊಮೆಟೊನ ಒಂಚೂರು ಬೇಯ್ಪಾವುಡು ತೂಲೆ ಎಂಚ ಮಲ್ಪಂದು ಇತ್ತೆ ಗ್ಯಾಸ್ ಪೊತ್ತದು ಒಂಜಿ ಪಾತ್ರೆಡು ನೀರು ದಿತ್ತೆ ಒಂಜಿ 2 ಲೋಟದಾತು ಇತ್ತೆ ಈ ಟೊಮೆಟೊನು ಐಕ್ ಬೆಯ್ಯರೆ ಪಾಡುವೆ ತೆಂಚನೆ ಬೆಯ್ಯರೆ ಪಾಡ್ದು ಒಂತೆ ಬೆಯ್ಯೋಡವು ಬೇಯ್ತದಾಕ ಒಂಜೆಗ್ ಪ್ಲೇಟ್ ಬಾಯಿ ಮುಚ್ಚುವೆ ಒಂಜಿಂಚನೆ ಬಾಯಿ ಮುಚ್ಚು ಒಂದು ಒಂಜಿ 10 ನಿಮಿಷದಾತು ಪೊರ್ತು ಬೆಯ್ಯಾಡು ಸೂಪ್ ಬೇಯ್ದು ತುಳೆ ಇತ್ತೆ ಯಾವು ಇದು ಬೇಯ್ತನ ಯಾವು ಯಾನು ಗ್ಯಾಸ್ಲ ಬಂದ್ ಮಲ್ಪೆ ಇತ್ತೆ ನೇನು ಒಂಜಿ ಪಾತ್ರೆಗೆ ದೆಪ್ಪೆ ಚೌಲಿ ಯಾವುದು ಟೊಮೆಟೊದ ಪೂರ ಚೋಲಿ ದೆತ್ತೆ ಇಂಚೆನೆ ಚೋಲಿ ದೆತ್ತ ನಾಂಡು ಬೇಯ್ತನ ಶೋಕು ಚೋಲಿ ದೆಪ್ಪೆರೆ ಆಯ್ತು ಹಾಕೊಂಡು ಬೊಕ ನನ್ನತ್ತೆ ನೇನು ಕಟ್ ಮಲ್ತದು ಯಾನು ಮಿಕ್ಸಿ ಜಾಡು ನೇನು ಕಡೆಪ್ಪೆ ಟೊಮೆಟೊ ಕಡೆದು ಪೂರ ಆಂಡು ಮೇಕ್ ನೀರು ಮೈಪೆರೆದಾಲ ಇಜ್ಜಿ ಅಂಚೆನೆ ಮುಲ್ಪ ಟೊಮೆಟೊ ಕಟ್ ಮಲ್ತದು ಅಂಚೆನೆ ಬಿತ್ತಲ ದೆತ್ತನ ಎಡ್ಡೆ ಹಾಕೊಂಡು ಬಿತ್ತು ಬೋಡ್ದು ಇಜ್ಜಿ ಅವು ಬೇಯ್ತದಾನಾಗ ಕಟ್ ಮಲ್ಪನಾಗ ಬಿತ್ತು ಸುಲಾಬಡು ದೆಪ್ಪೆರೆ ಹಾಕೊಂಡು ಮತ್ತೆ ಪಾತ್ರೆ ಎಲ್ಲ ದೀತೆ ಕೂಲೆ ಇತ್ತು ಒಂಜಿ 2 ಚಮಚದಾತು ಮತ್ತೆ ತುಪ್ಪ ಫಸ್ಟಿಗೆ ಪಾಡುವೆ ನಾನು ತುಪ್ಪಂತೆ ಕಾಯಡು ಗ್ಯಾಸ್ ಮೆಲ್ಲ ದಿನಾಂಡು ಮುಂಚೆನೆ ಮಾಡ್ತದೆ ಈ ಟೊಮೆಟೊ ಕಡಿಕೆ ನೆಟ್ಟು ಪಾಡಬೇಕು ಮುಂಚೆನೆ ಸಾಧಾರಣ 3 ಗಂಟೆದ ಹೊತ್ತಿಗೆ ಮುಂಚೆನೆ ಮಲ್ಪೋಡು ಗ್ಯಾಸ್ ಮೆಲ್ಲ ದೀದು ಇತ್ತೆ ಕುಡಲ 2 ಚಮಚದಾತು ತುಪ್ಪ ಪಾಡುವೆನು ಮತ್ತೆ ಏಲಕ್ಕಿ ಲೈಕೆ ಪಾಡುವೆ ಏಲಕ್ಕಿದ ಪುಡಿಲ ಮತ್ತೆ ಬೇಕಂತೆ ಸಕ್ಕರೆ ಎಲ್ಲ ಪಾಡುವಕ್ಕೆ ತೂದು ಪಾಡ್ದಾಂಡು ಚೀಪೆ ಬೋಡ್ನ ಜಾಸ್ತಿ ಪಾಡಲಿ ಇದನ್ನು ಒಂತೆ ಅಂದಾಜು ಯಾವು ಮುಂಚೆನೆ ತಿರ್ಗ ಒಂದೇ ಬೋಡು ಇತ್ತೆ ಆ ಒಂದು ಬತ್ತಲು ಅಲ್ವ ರೆಡಿ ಆ ಒಂದು ಬತ್ತಲು ಇತ್ತೆ ಐಕೊಂತೆ ತುಪ್ಪೋಡು ಫ್ರೈ ಮಲ್ಪಿನ ದ್ರಾಕ್ಷಿಲ ಬೀಜಲ ಪಾಡಿಯ ನನ್ನ ಯಾವು ಗ್ಯಾಸ್ಲ ಬಂದಂತ ಯಾವ ನನ್ನ ಇತ್ತೆ ಒಂಜಿ ಪಾತ್ರೆಗೆ ತುಪ್ಪ ಪೂಜಿದು ದೀತೆ ಇತ್ತೆ ಐಕೆ ಹಲ್ವನು ಮೈತೊಂದುಳ್ಳ ತುಳಿ ಟೊಮೆಟೊದ ಹಲ್ವ ರೆಡಿ ಆಂಡು ತೂಲೆ ಯಾನಿತ್ತ ನೇನು ಕಟ್ಟಲ ಮಲ್ಪೆ ಟೊಮೆಟೊ ಹಲ್ವ ರೆಡಿ ಆಂಡು ತೂಲೆ ಅಂಚೆನೆ ಯಾನ್ ಮಂತಿನ ಅಂಚಿನ ಈ ಟೊಮೆಟೊದ ಹಲ್ವ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ.